ಹಾಯ್ ಮಾತೆರೆಗ್ಲ ನಮಸ್ಕಾರ. ಪಿಂಗರ ಬ್ಲಾಗ್ಸ್ ಮಾತೆರೆಗ್ಲ ಸ್ವಾಗತ. ಕುಡ್ಲಡಿತ್ತೆ ಅದಾಟೆ ಬರ್ಸ ಬರೋಂದುಂಡು ಮೆಲಾನೆ ಬರ್ಸ ಬೈದುಂಡು ಒಂಜಿ 2 ದಿನ ಬರ್ತಿನ ಬರ್ಸಾಗೆ ಎನ್ನ ಇಲ್ಲ ಕೈತಲ್ದ ಕಂಡಾಡ್ ಪೂರ ಪಚ್ಚೆ ಪೈರಾತುಂಡು ಫುಲ್ ಎಡ್ಡೆ ಶೋಕುಂಡು, ವಾತಾವರಣ ಎಲ್ಲ ತಂಪುಂಡು. ಅವಾಗ ಈ ಕಂಡಡ್ ಸುಮಾರು ವಿಷಯ ಆವೊಂದುಪ್ಪುಂಡು, ಬಗೆ ಬಗೆತ ಪ್ರಾಣಿ ಪಕ್ಷಿಲು ಅಜ್ಜನೆ ಬಯ್ಯದ ಪುರ್ತು ಪೂರ ಸುಮಾರು ಎಡ್ಡೆಡ್ಡೆ ವಿಷಯ ಆವೊಂದುಪ್ಪುಂಡು. ಅವೇನು ಪೂರ ಈ ವಿಡಿಯೋ ತುಪ್ಪಾವೆ ಒಂದು ತುಲೆ ನಾಯಿ ರಡ್ಡು ನಾಯ್ದ ಕಿನ್ನಿ ಏಪಲ ನಾಯ್ದ ಕಿನ್ನಿ ರಡ್ಲ ಗೊಬ್ಬು ಒಂದು ಗಲಾಟೆ ಒಂದು ಉಪ್ಪುಂಡು. ಇಂತು ಏರ್ನೆ ಖುಷಿ ಆಪುಂಡು. ಒಲ್ತೋ ಬೈದಿನ ನಾಯಿ ಒಲ್ತು ಬೈದಿನ ಗೊತ್ತಿಜ್ಜಿ ಏರ್ನ ಇಲ್ಲದ ನಾಯಿಲತ್ತು ಮೂಲೆ ಉಪ್ಪುಂಡು ಏಪಲ ಬಕ ನಾಯಿಲ ಅಂಚೆನೆ ಓಲು ಪೋದೆ ಈಗ ತಿನೇರ ಪೂರ ಕಂದು ಕೊರಪುನ ಮತ್ತು ತೂನ ಗೆಡ್ಡೆ ಖುಷಿ ಆಪುಂಡು. ಏಪಲ ಗೊಬ್ಬು ಒಂದು ಉಪ್ಪುಂಡು ರಡ್ಡು ನಾಯ್ದ ಕಿನ್ನಿಲು ಅಂಚನೆ ಈ ಕಂಡಡ ಒಂಜಿದಾದ ಪಂಡ ಬರ್ಸ ಪನ್ನಾಗ ನೀರು ಜಿಂಜುಂಡು. ನೀರು ಜಿಂಜಿದಾನಾಗ ಬಗೆ ಬಗೆತ್ತ ಮೀನು ತಿಕ್ಕೊಂಡು ಬಗೆ ಬಗೆತ್ತ ಪಕ್ಷಿ ಬರ್ಪುಂಡು. ಬಗ ಮೀನು ದಾಸೆಗೆ ಇತ್ತೇನೆ ಪಕ್ಷಿ ಬೈದುಂಡು ಇತ್ತೇ ದಾಲ ಮೀನು ಇಜ್ಜಿ ನೀರು ದಾಲ ಜಿಂಜಿದಿಜಿ ಆಂಡೆಲ್ಲ ದಾಲ ತಿನಿಯರ್ ತಿಕ್ಕೊಂಡ ಅಂದ ಬಣ್ಣ ಬಣ್ಣದ ಪಕ್ಷಿ ಸುಮಾರು ಬಣ್ಣದ ಪಕ್ಷಿಲು ಪೂರ ಬರ್ಪುಂಡು ತಿಕ್ಕಂಡ ಐತೆಲ್ಲ ವೀಡಿಯೋ ಮಲ್ಪಾನ. ಇತ್ತೆ ಕೆಲವು ಪಕ್ಷಿಲು ಬೈದುಂಡು ಇತ್ತೇನೆ ಒಂಚೂರು ದುಂಬು ಪುನಗನೆ ದಯಪಂಡ ಪೂರ ಪಚ್ಚೆ ಆತುಂಡು ಅತ್ತೆಂದು ಕೊಕ್ಕರೆ ತುಲೆ ಕೊಕ್ಕರೆ ಏತ್ಲೋ ಪುಂಡು ಮೂಲು ದಯಪಂಡ ಬಗೆ ಬಗೆತ್ತೆ ಮೀನು ಮಲ್ಲ ಮುಗುಡು ಬಕ್ಕ ಎಲ್ಲಿ ಮೀನು ಮಾತ ತಿಕ್ಕೊಂಡು ಕಂಡೆಡ್ ನೀರು ಜಿಂಜಿದ್ದು ಮಲ್ಲ ಮೀನು ಅನ್ನಕ ಮಸ್ತ್ ಜನ ಬರ್ಪೇರು ಮೀನಿಗೆ ಪತಂಪಾಯರಂದು ಬಕ್ಕ ಸುತ್ತಮುತ್ತ ಇಲ್ಲಲ್ಲಿ ಮಸ್ತ್ ಪೆತ್ತ ಉಂಡು ಎಂಕಲ್ನ ಇಲ್ಲ ಕೈತಲ್ದಕ್ಕಲು ಅಕ್ಕಲು ಪೂರ ಮೂಲೆ ಬಿಡ್ಪೇರು ದಯಪಂಡ ಪಂತಿ ಉಂಡು ಅತ್ತೆಡ್ಡೆ ಪಚ್ಚೆ ಉಂಡು ಅಕ್ಲೆಗ್ಲ ಸುಲಭ ಹಾಕೊಂಡು ಪೆತ್ತ ಮೂಲೆ ಉಪ್ಪುಂಡು ಮೇಯೊಂದು ಉಪ್ಪುಂಡು ಬಕ ಸುತ್ತಮುತ್ತ ಇಲ್ಲಿ ತಿನ್ನಿಡ್ದವರ ಪೆತ್ತಾಗ ದಲ ತೆಲಿ ನೀರು ದಲ ಬೋಡಿತ್ತಂಡ ಇಲ್ಲದಕ್ಕುಲ್ಲ ಕೊರ್ಪೇರು ಅಂಚ ಮೂಲ ಎಡ್ಡೆ ಪಚ್ಚೆ ಪೈರ ಏನಿಡ್ದವರ ಪೆತ್ತಲ ಉಪ್ಪುಂಡು ಮೂಡು ಬಕ ಬಯ್ಯದ ಕೊರ್ತುಗು ಜೋಕುಲು ಗೊಬ್ಬುನು ದುಂಬುದ ವೀಡಿಯೋ ತೂಪದಿತ್ತೇನೆ ಎನ್ನ ಇಲ್ಲಲ್ಲಿ ಕೆಲವು ಜೋಕುಲು ಬತ್ತು ಗೊಬ್ಬುನು ಒಂದೂಲ ಅಂಚೆನೆ ಇದೈ ಗೊಬ್ಬೊಂದುಲ್ಲೇರು ರಡ್ ಜೋಕುಲು ಇಡೀ ದಿನ ಸೈಕಲ್ಡು ಗೊಬ್ಬೊಂದು ಉಪ್ಪೇರು ಬಚ್ಚಿನಾಗ ಸೈಕಲ್ ಅಡ್ಡ ಪಾಡುವೇರು ಅವು ಸೈಕಲ್ ಅಡ್ಡ ಬೂರ್ದಿನ ಈಗ ಸ್ಟ್ಯಾಂಡ್ ಇಜ್ಜಿ ಗೊಬ್ಬುದವು ಸ್ಟ್ಯಾಂಡೇ ತುಂಡದು ಹೋತುಂಡು ತೋಜುಂಡು ಬಕ ಅಕ್ಕಲು ಗೊಬ್ಬೊಂದು ಉಪ್ಪೇರು ಇಡೀ ದಿನಲ ದಲಾ ಪಾತೆರೊಂದು ಬಕ ಅಕ್ಕಲು ಗೊಬ್ಬುನ್ಲ ಅಂಚೆನ ದಲಾ ಕತೆ ಉಪ್ಪುಂಡ ಇಟ್ಟು ಅಂಚ ಮಾತು ಗೊಬ್ಬುನು ಪ್ರಾಣಿ ಪಕ್ಷಿ ಇಲ್ಲಿ ಕಟ್ಟುನು ಪೂರ ದುಂಬು ಎಂಕುಲು ಗೊಬ್ಬೊಂದಿತ್ತಿ ನಾವು ಎಂಕುಲು ಎಲ್ಲಿಯಪ್ಪನ ಪೂರ ಮಲ್ತೊಂದಿತ್ತಿನ ಗೊಬ್ಬು ಅವು ಕತೆ ಅವು ಮಾತ ನೆನಪಾಗೊಂಡು ಎಂಕೊಂದು ಪೂರ ತೂನಾಗ ಇಲ್ಲಲು ಇತ್ತಿನ ಅಂಗಿನ ಪೂರ ಪತೊಂಬೈದೇರು ಇಡೆ ಗೊಬ್ಬು ನಡೆಗೆ ಪೂರ ಪರಿದಿನ ಅಂಗಿ ಪೂರ ಉಂಡಾಕಲು ಕೈಟ್ ಅಂಚ ಬಯ್ಯದ ಕೊರ್ತುಗು ಜೋಕುಲು ಪೂರ ಗೊಬ್ಬು ಒಂದು ಉಪ್ಪೇರು ಒಂದೊಂಚೂರು ಎಲ್ಲಿಯ ಜೋಕುಲು ನಾನೊಂಚೂರು ಮಲ್ಲ ಜೋಕುಲು ಜವಣೇರು ಪೂರ ಕ್ರಿಕೆಟ್ ಗೊಬ್ಬೇರು ಮೂಲ ಏನ ಕೈತಲ್ಲಿ ಇಲ್ಲದ ಕೈತಲ್ ಮಲ್ಲ ಕಂಡುಂಡು ಒಂಜಿ ಕ್ರಿಕೆಟ್ ಗ್ರೌಂಡ್ ಉಂಡು ಏಪಲ ವರ್ಷಲ ಮೂಲು ಕ್ರಿಕೆಟ್ ಪ್ರೀಮಿಯರ್ ಲೀಗ್ ಮಾತ ಆಪುಂಡು. ಈ ಸರ್ತಿ ಒಂಚೂರು ಕೊರೋನಾ ಲಾಕ್ಡೌನ್ ಪೂರ ಆಯ್ನ ಹಿಡ್ದವರ ಪ್ರೀಮಿಯರ್ ಲೀಗ್ ಆಯ್ಜಿ ಅಂಡ ಮೂಲು ಏಪಲ ಜವಣೇರು ಪೂರ ಸೇರುವೇರು ಗೊಬ್ಬೇರು ರಡ್ಡು ಬರ್ಸ ಬತ್ತದು ಪೂರ ಪಚ್ಚೆ ಆಂಡಲ ಗೊಬ್ಬುನುಂತದು ಜೇರು ಬಯ್ಯನಾಗ ಬರ್ಸ ಬತ್ತಂಡ ಬುಡ್ದು ಬಲಿಪ್ಪೇರು ಇತ್ತೆ ಬರ್ಸ ಬತ್ತನ ಇತ್ತೆ ತುಲೆ ಕಂಡ ಪೂರ ಏತ್ ಖಾಲಿ ಉಂಡು ಬಕ ಮಲ್ಲ ಗೇಲ ತೋಜುಂಡು ಬರ್ಸ ಬಂದಾಗ ನಿಕ್ಲೆಗೆ ಅಂದಾಜಿ ಪುಜುಂದು ದಾದ ಅಂದ ಆತು ಜಿಂಜಿದುಪ್ಪುಂಡು ಬಕ ಇಂಕ ಮೂಲು ಬೊಲ್ಲಲ ಬರ್ಪುಂಡು ನೇತ್ರಾವತಿದ ನೀರು ಬತ್ತದ ಮೂಲು ಬೊಲ್ಲ ಜಿಂಜಿನಲು ಉಂಡು ಬೋಟುಡು ಮಾತ ಕೊನ ಪುನಲು ಉಂಡು ಒಲ ವರ್ಷಲ ಆಪುಂಡು. ಈ ವರ್ಷ ಅಂಚ ಮಿನಿ ಆಂಡ ಖಂಡಿತವೇ ನಿಕ್ಲೆಗೆ ಅಂತ ತೂಪವೆ ಬಕ ಅಲ್ಪಲ ತುಲೆ ಎಲ್ಲೆ ಜೋಕ್ಲು ಅಲ್ಪ ಜಾಲ್ಡು ಗೊಬ್ಬೊಂದುಲ್ಲೇರು ಸೈಕಲ್ಡ್ ಅಕ್ಲೆಗ್ಲ ಈ ಜವಣೇರಿನೊಟ್ಟಿಗೆ ಪೋದು ಕ್ರಿಕೆಟ್ ಗೊಬ್ಬುಡೊಂದು ಮಸ್ತ್ ಇಷ್ಟ ಪುಂಡು ಆಂಡ ಅಕ್ಲು ಸೇರಾವ್ನು ಇಜ್ಜೇರು ದಯಪಂಡ ಅಲ್ಪ ಒಂಚೂರು ಏಜ್ ಗ್ಯಾಪ್ ಆಪುಂಡು ಅಕ್ಲೆಗ್ ಅಂಚನ ಕಾರಣ ಅಕ್ಲು ಸೇರಾವ್ನು ಏಜೇರು ಪಾಪ ಬಕ ಅಕ್ಲು ಅಕ್ಲಾತಿಗೆ ಸೈಕಲ್ಡು ಗೊಬ್ಬು ಒಂದು ಉಪ್ಪೇರು ಅಂಚ ಒಂದು ಎನ್ನ ಇಲ್ಲ ಸುತ್ತಮುತ್ತ ಆ ಕಂಡಡ ಆಪುನ ಅಂಚಿನ ಕೆಲವೊಂಜಿ ವೀಡಿಯೋಸ್ ನಿಕ್ಲೆಗೆ ನೀನಿ ತೂಪಾಯೆ ಏಪಲ ಬಯ್ಯಡು ಈ ಸೀನ್ ಉಪ್ಪುಂಡೆ. ಸೊ ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದಿತ್ತನ ಒಂದು ಲೈಕ್ ಮನ್ಪುಲೆ ಶೇರ್ ಬಕ್ಕ ಸಬ್ಸ್ಕ್ರೈಬ್ ಮನ್ಪುಲೆ ಕುಡೊಂಜಿ ವೀಡಿಯೋದೊಟ್ಟಿಗೆ ನಿಕ್ಲು ಎದುರು ಬರ್ಪೆ ಅಡೆಮುಟ್ಟ ಮಾತೆರೆಗ್ಲ ಬಾಯ್.